ತುಲೆ ಫ್ರೆಂಡ್ಸ್ ಬೆಂಗಳೂರದು ಮಂಗಳೂರಿಗೆ പോകുന്നിಲ್ಲ VRL ಟ್ರಾವೆಲ್ಸ್ಡ್. ಸೊ 11 ಗಂಟೆಗೆ ಬಸ್ಸು. ಬಸ್ ಸ್ಟಾಪ್ದ ಕೈತಲ್ಲದಲ್ಲ ಒಂಜಿ ಹೋಟೆಲ್ ಉಂಡು ಮುಣಮಲ್ಲ. ಸೊ ಮೂಲೊಂದಿಗೆ ಚಾ ಬರ ಪರೋಳಿ ಒಕ್ಕ ಮೂಲೊಂಜಿ ಬೇಕರಿ ಐಟಮ್ದ ಸ್ವೀಟ್ ಪೂರ ಉಂಡು, ಮಿಶ್ರ ಪೇಡ ಅಂತ ಪಂಡದು ಪೂರ ಜನಕ್ಲು ಪೂರ ಉಂತೊಂದುಲ್ಲೇರು. ಸೊ VRL ಟ್ರಾವೆಲ್ಸ್ಡ್ ಬರ್ಪುನ ಜನಕ್ಲೆಗ್ ಮೂಲು ಎಡ್ಡೆ ಸೌಕರ್ಯ ಉಂಡು. ಸ್ವೀಟ್ ಊರಿಗೆ ಓಪನಾಗ್ಲಿ ಒಕ್ಕ ಚಾಯ ಬಾರೋಳಿ 11 ಗಂಟೆಗೆ ಬಸ್ಸು. ಸೊ ಐಕ್ ಗಾತೊಂದಿಲ್ಲ ಅಂಚದೊಂಜಿ ಚಾಯ್ ಪಾರ್ದು ಬೊಕ್ಕ ಓಪನ್ ಏರ್ಪಾಡು. ತೋಲೆ ಫ್ರೆಂಡ್ಸ್ ಇತ್ತೆ ಇಡ್ಲಿಲ ಟೀಲ ತೊಂದೆ 11 ಗಂಟೆಗೆ ಬಸ್ಸು. ಇದಕ್ಕೋಸ್ಕರ ಬೇಗ ಬೇಗ ತಿನ್ನೋಡಾಗ್ಬಿಡು. ಸೊ ಬಸ್ದಾಗ್ಲಿ ಓಡು ಉಂತ ಬೇರೆ ಪಣೀರ್ ಆಗ್ಬಿಡ್ತಾ ಅದಕ್ಕೋಸ್ಕರ ತೊಳೆ ಇಡ್ಲಿಲ ಟೀಲ ಉಂಡು. ಎಡ್ಡೆ ಟೇಸ್ಟ್ ಉಂಡು. ತುಳೆ ಮುಲ್ಪ ಮೆಟ್ರೋ ಸ್ಟೇಷನ್ಲ ಉಂಡು ಕೈತಾಳೆ. ಸೊ ಮೆಟ್ರೋಡು ಜತ್ತದು ನಿಗ್ಲೆಗ್ ಈ VRL ಬಸ್ ಸ್ಟ್ಯಾಂಡಿಗೆ ಬರೋಳಿ. ಸೊ ಸುಲಭ ಆಪುಂಡು. ಸೊ ಈ ವಿಡಿಯೋ ಇಷ್ಟ ಅಂಕ್ಲ ವಿಡಿಯೋಗೆ ಒಂಚೂರು ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ.